ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರ ನಮಸ್ಕಾರ. ಏನಿ ನಮ್ಮ ಮನ್ಪುಗ ಒಂಜಿ ಪುಳಿಯೋಗರೆ ರಡ್ಡ್ ಪಾವು ಸೋನ ಮಸಾರಿ ನಮ್ಮ ಬೇಪಂದು ಉಪ್ಪು ಮಂತಿ ಓಡು ಮಸಾಲೆ ಮನ್ಪರೆ 2 ಸ್ಪೂನ್ ಕೊತ್ತಂಬರಿ, 1/4 ಸ್ಪೂನು ಜೀರಿಗೆ, 1 ಸ್ಪೂನ್ ದಾಸಿನಿ, ಬೊಕೊಂತ ಗರಂ ಮಸಾಲ 1 ಸ್ಪೂನು, ಬೊಕ್ಕ ಚಕ್ಕೆ ಲವಂಗದ ಪುಡಿ, ಬೊಕೊಂತ ಮಂಜಲ್ 15 ಮುಂಚಿ ಒಂದು ಮಸಾಲೆ ಅನ್ಪರೆ, ಬೆಲ್ಲ 1/4 ಕಪ್ ದಾತು, ಒಗ್ಗರ್ನೆಗೆ 2 ಮುಂಚಿ, 1 ನೀರುಳ್ಳಿ, 1 ಕರಿಬೇವು. ಇಲ್ಲ ಒಗ್ಗರ್ನೆಗೆ 1 ಸ್ಪೂನ್ ದತ್ತು ಉರ್ದು, 2 ಸ್ಪೂನ್ ದತ್ತು ಕಡಲೆಬೇಳೆ ಮತ್ತೆ ನೀಡಬಾರ್ದು ಓಡು ಮಲ್ಲ ಉಂಡೆದದ್ದು. ಇದೊಂದು ಎಲ್ಲಿ ಮಿಕ್ಸ್ ಜಾರ್ಗೆ ಮಸಾಲೆ ಪೂರ ಪಾಡ್ಗೆ ಗ್ರೈಂಡ್ ಮಾಡ್ತಾರೆ. ಕೊತ್ತಂಬರಿ, ಸಾಸಿವೆ ಪೂರ ಪಾಡ್ಗೆ ಮಸಾಲೆ ಪೂರ ಇತ್ತೆ ನೀನು ಗ್ರೈಂಡ್ ಮಾಡ್ಬೇಕು. ಅನೇಕ ನೀರು ಪಾಡ್ರಿ ಇಜ್ಜಿ ಇತ್ತೆ ಮಸಾಲೆ ಐತೆ ನೈಸ್ ಆಂಡು ಇತ್ತೆ ಒಂಜಿ ಬಾಜನ ದಿಕ್ಕ ಮತ್ತೆ ಎಣ್ಣೆ ಪಾಡ್ಗ ಒಗ್ಗರ್ನೆಗೆ ಮತ್ತು ಪಾಡ್ಗಂದು ಉರ್ದು ಮತ್ತು ಕಡಲೆಬೇಳೆ ಇತ್ತೆ ನೀರುಳ್ಳಿ ಕರಿಬೇವು ಮುಂಚಿ ಫ್ರೈ ಮಾಡ್ತಾರೆ ಪಾಡು ಒಗ್ಗರ್ನೆ ಸರಿ ಫ್ರೈ ಮಾಡ್ತಾರೆ. ಮತ್ತು ಈ ಟೈಮ್ಡು ಪುಳಿತ ನೀರು ಪಾಡ್ಕೊಂಡು ಪುಳಿತ ನೀರು ಮಂತ್ರಿನ ಪಾಡ್ಬೇಕು. ಸರಿ ಮಿಕ್ಸ್ ಮಾಡ್ತಾರೆ. ಅಂಚಿರತ್ತೆ ಈ ಬೆಲ್ಲ ಪಾಡ್ಬೇಕು. ಸರಿ ಮಿಕ್ಸ್ ಮಾಡ್ತಾರೆ. ಈ ಟೈಮಡು ಮಿಕ್ಸ್ ಮಸಾಲೆ ಮಂತಿನ ಪಾಡ್ದು ಪುಡಿ ಪುಳಿಯೋಗರೆ ಮಸಾಲೆ ಮಿಕ್ಸ್ ಮಾಡಬೇಕು. ಸರಿ ಮಿಕ್ಸ್ ಮಾಡ್ತದೆ. ಮತ್ತು ರುಚಿಗೆ ತಕ್ಕ ಉಪ್ಪು ಮಾಡೋದು. ಸರಿ ಮಿಕ್ಸ್ ಮಾಡ್ತದೆ. ಮತ್ತು ಈ ಟೈಮಡು ಮುಕ್ಕೊಂಡು ಪಾಡ್ದು ಮನೆಯೆಲ್ಲ ಪಾಡೋದು. ಉಪ್ಪೊಂದು ಪ್ಯಾನ್ದಾಗ ಅಡಿಕೆ ಚೌಳಿ ಹಣ್ಣು ದುರು ಹಾಕ್ಬಿಡು. ಮತ್ತು ಸರಿ ಮಿಕ್ಸ್ ಮಾಡ್ತದೆ. ಮತ್ತೆ ಒಂದು ರೆಡಿ ಆಡು. ಓಕೆ ಫ್ರೆಂಡ್ಸ್ ಇತ್ತೆ ಪುಳಿಯೋಗರೆ ರೆಡಿ ಆಂಡು ನಿಕ್ಲವ್ರ ಟ್ರೈ ಮನ್ಪ್ಲೆ. ಈ ರೆಸಿಪಿ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದ ವೀಡಿಯೋ ತಿಕ್ಕುವೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.